ಇರ್ನ ಬುದರೆಂಚ ಇನ್ನ ಲಚ್ಚತೆ. ರೆಡಿ ಅಣ್ಣ, ಮ್ಯಾಮ್, ಎಕ್ಸ್ಕ್ಯೂಸ್ ಮೀ. ಎಂಕ್ ಮದ್ಮೆ ಆತನು. ಸಾರಿ ಸಾರಿ ಸಾರಿ, ಫೋನ್ ಆಫ್ ಮಾಡಿ, ಫೋನ್ ಆಫ್ ಮಾಡಿ. ಬ್ಯಾಕ್ಗ್ರೌಂಡ್ ಕ್ಲಿಯರ್ ಟೆರೆನ್ಸ್, ಗಾಡಿ ಗಾಡಿ ಅಲ್ಲಿ ನಿಲ್ಸಿ ಅವ್ರದ್ದು. ಇಲ್ಲ ಬಂಗಡ ನರ್ಮಾಣಿದ್ಯಾ. ಎಂಚಿ ಡೆಡಿಕೇಶನ್ ಸಂಜಯ್ ಮಾಣಿ ಕಾಪಿಕಾಡ್. ಹಾಯ್ ಮಾತರಿಗ್ಲ ನಮಸ್ತೆ. ಸೊ ಇನಿ ಡೈಲಿ ಲೈಫ್ ವ್ಲಾಗ್ ಮಲ್ತೊಂದುಲ್ಲೆ. ಐತ ಒಟ್ಟಿಗೆ ಇನಿತ ವ್ಲಾಗ್ ದಾದ ಗೊತ್ತುಂಡೆ? ಮುರಾನಿ ಎಂಕುಲೊಂಜಿ ಶೂಟ್ ಮಲ್ತಿತ್ತ, ಪಂಡೊಂಜಿ ಕಾಮಿಡಿ ರೀಲ್ಸ್ ಮಲ್ತಿತ್ತೀನಿ ಸಚಿನ್ ನಕುಲೊಟ್ಟಿಗೆ. ಸೊ ಅವೆತ ಒಂಜಾತ್ ಬಿಹೈಂಡ್ the scenes ಉಂಡು. ಸೊ ಇನಿತ ವ್ಲಾಗ್ ಅವೇ ಬರ್ಪುಂಡು ಜಾಸ್ತಿ. ಸೊ ಏನ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ರೆ, ದಯಮಾಡಿ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ. ವಿಡಿಯೋ ಅಂಚನೆ ವಿಜಯ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ಬೇಕು. ಬರೀ ಇನಿತ ವ್ಲಾಗ್ ಶುರು ಮನ್ಪಿದ. ಎಸ್, ವ್ಲಾಗ್ ಸ್ಟಾರ್ಟ್ ನಾವು ಪ್ರತಿ ಸಲ ಪನ್ಪ ಇಂಗ್ಲಿಲ್ಲ ಅಮ್ಮ ಮನ್ಪುಡ. ನಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶಾಂಪೂ ಒಂದು dandruff, long hair, thick hair, black hair, shine hair, hair fall ಮಾತೆಗೆ help ಆಪುಂಡು. ಸೊ ನಿಕ್ಲೆಗ್ಲ ಬೋಡೊಂದಿತ್ತು ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್, ವಾಟ್ಸ್ಆಪ್ ಹಾಯ್ ಪಂದ್ ಮೆಸೇಜ್ ಪಾಡಿ ನಿಕ್ಲೆಗ್ ಮಾತ ಡೀಟೇಲ್ಸ್ ಬರ್ಪುಂಡು. ಅಂಡ್ ಮೂರ್ ರಿವ್ಯೂಸ್ ಕಾದ್ ಇನ್ಸ್ಟಾಗ್ರಾಮ್ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶಾಂಪೂ ಪೇಜ್ ಉಂಡು, ಸರ್ಚ್ ಮಂತೊಲ್ನೆ, ಅಂಚನೆ ಚೆಕ್ ಮಂತೊಲ್ನೆ. ಓಕೆನಾ? ವ್ಲಾಗ್ ಸ್ಟಾರ್ಟ್ ಮನ್ಪುಗ ಬಲ್ಲಿ. ಲಚ್ಚಿಗು ಬೊಂಡ ಬೋಡಿಗೆ ಇಂಚ ಬೈದ ಚಂದ ಕನ್ನಡಿ ಸಚಿನ್ ನಾಡಿ ಬಲ್ಲ ಮಗ ಓಯ್. ಬೇದಾಡಿ ಬರ್ಚೆ ಐನೊಂದು ತುಪ್ಪ ಬರ್ಚಿ. ಬಲ್ಲೆ ಒಲ್ಲ ಮಗ ಏಯ್ ಬಲ್ಲೆ. ಬಲ್ಲ ಲೋಟ ಹಿಡ್ಕೊಡ್ಬೇ ಬಲ್ಲ. ಐನ್ ಕೊರ್ಲೆ ಇಂಕ್ ಕಾರ್ಕುರುಜಿ ನೋಡಿ ಎಂಕನತ್ತ ಕತ್ತಿ ಕೊರ್ಲೆ. ಇದು ಡೈರೆಕ್ಟರ್ ಕ್ಯಾಮರಾ. ಎಂಗ್ಲ ಡೈರೆಕ್ಟರ್, ಎಂಗ್ಲ ಆರ್ಟಿಸ್ಟ್. ಏಯ್ ಸಚಿನ್. ಸಚಿನ್ ಬಂದ್. ಒಂದು ಹೇಳ್ತೀನಿ ಚಿನ್ನ. ಎಂಬೇರು ಕವಿತಾ. ಆಕ್ಚುಲಿ ಸೆಕೆಂಡ್. ಸೆಕೆಂಡ್. ಒಂದು ಥರ್ಡ್. ಥರ್ಡ್. ಇದೆ. ಯಾರಣ್ಣ? ಅಡಿಗೆ ಕ್ಯಾಮರಾ ತಿರ್ಗಲೆ, ಅಡಿಗೆ ಕ್ಯಾಮರಾ ತಿರ್ಗಲೆ. ಡಿ ಬಾಸ್, ಡಿ ಬಾಸ್. ಅಂಜಾವಡೆ. ಆಕ್ಚುಲಿ ಹಾ, ಸೆಕೆಂಡ್ ಯಾನೆ? ಥರ್ಡ್. ಆ, third, sorry sorry sorry, third third. ಒಂದು ನಾಲ್ಕು ಜನ. ಕುಮಾರ್, ಅದೇನಂತಂದ್ರೆ ಅಪ್ಪಾಜಿ ಹೇಳ್ದಂಗೆ ಅಪ್ಪಾಜಿ ಈ ಮೋಡಮ್ಮ ಐತೆ. ಹ್ಮ್ ಯಾಂದೇಗ್. ಒಂಥರ ಓಕೆ ನಮ್ದು. ಜೋಲೆ ಜೋಲೆ ಕ್ಯಾರೆಕ್ಟರ್ ನಾಗ್ಲು ಉಳ್ಳೇರು ವಿಡಿಯೋಗ್ರಾಫರ್ ಅಲ್ಲಿ. ಏಪತಿ ಎನ್ನ ಎನ್ನ ಸಿಂಧು ಅಡ್ರೆಸ್ ಹೇಳ್ತಾ ಅಡ್ರೆಸ್ ಮಾಡು ಮಾತ. ಅಂದ್ ನೆಟ್ಟವರ ಪನ್ನೊಂದು ಅಪ್ಪ ಇಂದು ಸರಿ ಆಗ್ತದೆ. ಎಂಕ್ ಮದ್ವೆ ಆತನೆ. ಆಂಗಲ್ ಅಲ್ಲ. ರೆಡಿ ಅಣ್ಣ, ಮ್ಯಾಮ್, ಎಕ್ಸ್ಕ್ಯೂಸ್ ಮೀ. ಎಂಕ್ ಮದ್ವೆ ಆತನು. ಸಾರಿ ಸಾರಿ ಸಾರಿ, ಫೋನ್ ಆಫ್ ಮಾಡಿ, ಫೋನ್ ಆಫ್ ಮಾಡಿ. ಬ್ಯಾಕ್ಗ್ರೌಂಡ್ ಕ್ಲಿಯರ್ ಟೆರೆನ್ಸ್, ಗಾಡಿ ಗಾಡಿ ಅಲ್ಲಿ ನಿಲ್ಸಿ ಅವ್ರದ್ದು. ಇಲ್ಲ ಬಂಗಡ ನರ್ಮಾಣಿದ್ಯಾ. ಸಾರಿ, ಎಂಕ್ ಮದ್ವೆ ಆತನು. ಓಕೆ, ಕಟ್ ಕಟ್ ಕಟ್. ಕೇಂದ್ರ ಬತ್ತೀನಿ ಮಾರೆ, ಮದ್ನೆ ಆತ ನಾನು ಜನಪಿದಾಗಿ. ಅಡ್ರೆಸ್ ಕೇಂದ್ರ ಬತ್ತೀನಿ ಮಾರೆ, ಮದ್ನೆ ಆತ ನಾನು. ಈ ಸೈಡ್ ಹ್ಯಾಂಗ ಸರಿ ಬರ್ಬೋದು, ಆ ಸೈಡ್ ಇದೆ ಪೋಳೆ. ಎನ್ನ ಮೊಬೈಲ್ ಯಾಕಂದ್ರೆ ಚೇಂಜ್ ಆಣ ಅದೇ ಗೊತ್ತಾಗಲಿ, ಚೇಂಜ್ ಆಣ ಅದ. ಅವಲ್ಲೇಜಿ mobile third artist, third artist. ಅದಲ್ಲ, ಜಸ್ಟ್ ಅಂತ. ಫುಲ್ ಕಾಪಿ ಅಣ್ಣ, ಇದು ಮಾನಿದೆ ಕಾಪಿ ಕಾಡು ಉಂಟು. ದಾದೆಯ ಸ್ಕ್ರಿಪ್ಟ್ ಸ್ಕ್ರಿಪ್ಟ್. ಕಾಪಿ ಕಾಡ ಯಾವ ಅಡೆಗೆ? ಕಾಪಿ ಕಾಡ. ಏನಿಜ್ಜ? ಕಾಪಿ ಕಾಡ ಯಾರು ಅಡಿಗೆ ಹೋಗ್ಬೇ ಬೈ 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 ಬೈ. ಅಂಚ ಆತನಾಗ ಅಲ್ಲ ಸೀನ್ ಒಂಜಿ ಮಾಡ್ಬಿಡಿ. ಇರು ಇರು. ಎಂಕ್ಲ ಪಾರೆತ್ತನ ಡ್ರಾಪ್ ಮಾಡ್ತಾರ ಅಂಚ. ಅಂಚತ್ತೆ ಫಸ್ಟ್ ಐನು ಪನೋಡು. ಫಸ್ಟ್ ನಾನು ಮದ್ಮೆ ಆತನ ಬನ್ನಿ. ಇದು ಕಾಪಿ ಕಾರ್ಡ್ ಅದ, ಕಾಪಿ ಕಾರ್ಡ್ ಅಡ್ರೆಸ್ ಬರ್ರತ್ತೀನಿ. ಈಯೋಡೆ ಕಾಪಿ. ಹಲೋ, ಎಕ್ಸ್ಕ್ಯೂಸ್, ಸಾರಿ ಅವೇ. ಆಕ್ಚುಲಿ ಎಂಕ್ಲ ಅಡೆಗೆ ಪಾರೆತ್ತನ ಮಾಣಿ ಕಾಪಿ ಕಾಡಿಗೆ ಬರುಲ್ಯಾ? ಬರಲೇ. ಜನ ಅಡ. ಹಲೋ, ಎಕ್ಸ್ಕ್ಯೂಸ್ ಮೀ, ಈ ಅಡ್ರೆಸ್ ಕೇನಿಯಾ? ಸಾರಿ ಅವೆ, ಎಂಕ್ ಗೊತ್ತಿಜಾಂಡ್. ಎಂಕ್ಲ ಅಂಚಿ ಪಾರೆತ್ತನ ಮಾಣಿ ಕಾಪಿ ಕಾಡಿಗೆ. ಸಾರಿ. ಸಾರಿ, ಇತ್ತ ಇತ್ತ ಅಲ್ಲಿ ಕುಂದಿಪ್ಪೊಂಡಿಟ್ಟು. ಸಾರಿ ಸಾರಿ. ಏ, ಒಂಜಿ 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 ಮುಕ್ಲೇನ್ ಪೂರ ಪತ್ತೊಂದು ಎಂಗ್ಲೆ ಪಿಕ್ಚರ್ ಅಂತಾರೆ ಬಿದಾರ್ತ. ಮಂತೆಲೆ. ಏರ್ನಮ್ಮನ ಗಾಡಿ ತಿರ್ಗವನೆ ಮುಗ್ದು. ಭಾರಿ ಫೋಕಸ್. ಸಾರಿ. ಆಕ್ಷನ್. ಬಲಬೆ ಬಲಬೆ, ದಾಂಟು ದಾಂಟು ಬಲ. ಗಾಡಿದ ನಂಬರ್ ಇಲ್ಲಾನೆ, ಎಂಕೊತ್ತುಜಿ ಬರ್ತೇನೆ ನೋಟಿಸ್. ಗಾಡಿ ಬ್ಲರ್ ಅನ್ಬುಗ. ಈತ ಗೊತ್ತ ಜನ ಈತ ಗೊತ್ತ ಈ ಗೊತ್ತ ವೀಡಿಯೋ ಆಮೇಲೆ ಸೀನ್. ಲಂಚ್ ಊಟಕ್ಕೆಲ್ಲ ರೆಡಿ ಮಾಡು. ಒಂದು ತುಳುಟೆ ಬಂಡ ಹಾಪುಂಡನ್ನ. ಕನ್ನಡ. ಎಂಚಾಣ್ ಎಂಚಾಣ್ ಎಂಚಾಣ್, ಆಯನ ಮೊಬೈಲ್ ತಂದು ನಾನು ಪ್ಯಾಕಪ್. ಕ್ಯಾಮರಾ ಆಂಗಲ್ ಡೈರೆಕ್ಟ್. ಯಬ್ಬ, ಎಂಚಿ ಡೆಡಿಕೇಶನ್ ಸಂಜಯ್ ಮಾಣಿ ಕಾಪಿಕಾಡ್. ಇದು ఏ ಪಾರ್ಪುಂಡು ಗೊತ್ತುಜಿ. ವರ್ಷ ಅಟ್ಲೆ ಅವು ಅತ್ತಯ್ಯ, ವರ್ಷ ಗಟ್ಲೆ ಒಂದು ಪಂಡ್ರೆ ಅಂದ. ಇಂದು ರಡ್ಡು ಮೂಜಿ ವರ್ಷಕ್ಕೆ ದುಮ್ಮುದ ಬುರ್ರ ನನಲ ಉಂಡು ಅಂಚನೆ. ಪುದರೆಂಚ ಮಗ? ಆ? ಎಂಚ ರಿಯಾನ್ಶಿಯಾ? ಇರ್ನ ಬುದರೆಂಚ? ಇರ್ನ ಲಚ್ಚತೆ ಇಡೆ ಬಲ್ಲೆ ಇರು ಇಂದೆ ಕಂದಮ್ಮ. ಇಡೆ ಬಲೆಗೆ ಬಲೆಗೆ ಬಲೆಗೆ. ಇರ್ನ ಪುದರೆಂಚ? ಇರ್ನ ಪುದರೆಂಚ ಪಲ್ಲೆ? ಲಚ್ಚುನ ಬಾಲ್ಗೆ ಕನಲೆ ಮಗ, ಗೊಬ್ಬುಗನಮ್ಮ. ಆ ಕನಲೆ ಇಟೆ ಕೊಲ್ಲ. ಎಂಕ ಎಂದಕ್ಕೆ ಪೋಪರ? ಹೂ ಪೋಂಡಿಯಾ ಶಶೆ. ಎಸ್, ಇನ್ನಿತ ವ್ಲಾಗ್ ನಿಗೆ ಎಂಜಾಯ್ ಮಲ್ದರಿ ಎಣ್ಣಿದೆ. ಎಂಜಾಯ್ ಮಲ್ತಿತ್ತಿನ ಲೈಕ್ ಮಾಡ್ಲಿ, ಶೇರ್ ಮಾಡ್ಲಿ, ಕಮೆಂಟ್ ಮಾಡ್ಲಿ, ನಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತೀನಿ. ಸಬ್ಸ್ಕ್ರೈಬ್ ಮಾಡ್ಲಿ. ವಿಜಯ್ ಕವಿತಾ ಸ್ವಲ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಸಪ್ ಮಾಡ್ಬೇಕು ಅನ್ನೋದು ಎಲ್ಲದ ವ್ಲಾಗ್. Take care.